ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದೇನು ಇತ್ತೆ ಅನ್ಪೋ ಒಂದುಲ್ಲ ಇಲ್ಲಡೆ ಕಾಂಡೆಲ್ಲ ಸ್ಟಾರ್ಟ್ ಒಂಥರ ಆಯ್ತು ಕಾಂಡೆ ಮನ್ಪಡು ಅಂದೇನು ನಮ್ಮ ಸರೋಡ ಆಪುಚ್ಚಿ ಇತ್ತು ನಟಿದ ಸೀನ್ ತುಲೆ ನಟ ಸೀನ್ ಭಾಳ ಶೋಕ್ ಉಂಡು ಎನ್ಲಿ ತೋಜವೆ ಅದೇ ಒಂದು ಶೋಕದ ಕಂಡ ತೋಟ ಒಂದೇ ಮಾರ್ಗ ತಿಕ್ಕೊಂಡು ಬೊಕ್ಕ ಒಂದು ತಿಕ್ಕೊಂಡು ಕಂಡ ತೋಟ ಬೊಕ್ಕ ಕುಡಾವುಲು ಮಾರ್ಗ ತಿಕ್ಕೊಂಡು ಕೋಡೆ ಅಲ್ಪ ಒಂಜಿ ಪೆತ್ತನ ಕಟ್ಟುತ್ತೀರಿ ನೀವು ಅಲ್ಪ ಕಟ್ಟದೇರ ಸಾದಿಡೆ ಕಟ್ಟು ನವೆ ಅನ್ ಪೆತ್ತ ಬಂಡ ದುಂಬೆ ಮಲ್ಲ ಪೊಕ್ಕೆಲು ಅಲ್ಪ ಕಟ್ಟದೇರಂತೂ ಓಡಿನಿ ಅದೇ ನೀರುಂಟು ತೋಡುಂಟು ನೆಟೆ ಕೋಡೆ ನೆಟೆ ಪೆತ್ತನ ಕಟ್ಟಿತ್ತೀರು ಇನಿ ಒಂಚೂರು ಜಾಗ ಅಂಡಲ್ಲ ಉಂಡ ಅವು ಕಡತಂದು ಪಾರೆ ಓನಿದಲ್ಲ ಕೈಪುನು ಬೊಕ ಯಾನು ತಿರ್ತು ನೆಕ್ ಜತ್ತದೆ ಹೋಯ್ಲಿ ಏರ್ಲ ತೂಂಡ ಮಿನಿ ತೆಲ್ದು ನೆಟೆ ಏರ್ಲ ಜನ ಇತ್ತಿಚ್ಚಿ ಅದೇ ನೆಟೆನಿ ಆ ಪೆತ್ತಲ ಅಂಚರ ಪೋಪುಣಿ ಇಂಚರ ಪೋಪುಣಿ ಏನಂತೂದು ನೆಟೆ ಜಾಗ ಉಂಟು ಬೊಕ್ಕೆ ನೆಟೆ ಇಂಚ ಜತ್ತದು ಅಲ್ಪ ಅದು ಮಿತ್ತು ಬತ್ತೀನಿ ನೀರು ಪೂರ ಆಜೊಂದು ಬರ್ತದೆ ಅಂಚ ಗೈಸ್ ಪೋಂದಿಲ್ಲ ಅವಳು ಒಂಚು ಕಟ್ಟದಿrini ಪೆತ್ತ ತೋಟೋಡು ಪೂರ ಸಾದಿದೆ ಕಟ್ಟು ಅವು ಜೈತು ಏನು ಪೋಪೆ ಮರ ಇದ್ದೀವಿ ಕುಲೋನ್ ಅವ ಒಂಜಿ ಮೂಲು ಫುಲ್ಲು ಸಾದಿಡೆ ಯಾನ್ ದುಂಬೆ ಮಲ್ಲ ಪೊಕ್ಕಿ ಈಗ ಜಪ್ಪುಲೆ ಲಕ್ಕೊಚ್ಚಿ ಮೂಲಂಜಿ ಕಂಜಿ ಉಂಡು ಈನ ವೀಡಿಯೋ ಅಂಡ ಯಾನು ಪೊಡ್ತೊಂದು ಬತ್ತೆ ನಡೆ ಮಂಗೇರ್ಲ ಅಂದತ್ಲಿ ಬೊಂಡ ಪೂರ ಕಿಪ್ಪುಡು ಚೀರ್ ಮಂತ್ ಪಾಡ್ತ ಉಂಟು ಪೋಪೆ ಅಂಚ ಚೂಚೂರು ಜಾಗ ಇತ್ತು ನಂಡಲ್ಲ ಇಂಚಲ್ಲ ಬರೋಲಿ ಒಂದು ಕೋಡೆದ ಇಟ್ಟದಾಲ ಜಾಗ ನಿಂತಿಚ್ಚಿ ಅಂಚ ಒಂದೇ ಬತ್ತೆ ನಾನು ಒಂಚೂರು ಉಂಟು ನನ್ನ ಮಾರ್ಗ ತಿಕ್ಕೊಂಡು ನಾನು ಇಲ್ಲಡೆ ಪೋದು ಬೊಕ್ಕ ತಿಕ್ಕೊನಿಗ್ಲಿ ಇಲ್ಲಡೆ ಬತ್ತೆ ಎತ್ತಿ ಬೊಕ್ಕ ಕಜಿಪು ಕೋಡೆದತೆ ಎತ್ತೀನಿ ದಾದಾಂಡಲ ಅಮ್ಮನ ಪೊಕ ಅಂದ ಒಂತುಂಡು ತೂನಗ ಫ್ರಿಡ್ಜ್ ರಡ್ಡಿಗೆ ಎತ್ತಿತ್ತಂಡು ಅಂಚ ಐತೆನು ಬೂರ್ಜಿ ಮಂತೊಂದುಲ್ಲೆ ಕೋಡೆದ ಕಜಿಪು ಒಂತೊಂತೆ ಇತ್ತಂಡು ಮನೋಲಿಲ್ಲ ಬೆಂಡೆಕಾಯಿಲ ಒಟ್ಟಿಗೆ ಮಂದಿನ ಅಂಚ ಬುರ್ಜಿ ಮನ್ಪುಗ ಅಂದು ರಪ ರೆಡಿ ಮಂತದ್ದು ಇತ್ತೆ ತೂಲಿ ಫ್ರೈ ಮಂತೊಂದುಲ್ಲೆ ಬುರ್ಜಿ ಮಂತದ್ದು ರಪ್ಪ ಉನ್ನಸ್ ಮನ್ಪೊನು ಹಾಯ್ ಗಾಯ್ಸ್ ಪುನಃ ಸಂಜಾಡು ಬಂಜಿ ಜಿಂಚಿಡು ಬಡ ಜೋರು ಬಡ ಬನ್ನಾಗ ಇತ್ತೆ ಕುಂಟು ಪಾಡ್ದು ಇತ್ತೆ ಕಾಂಡೆ
ನಾನು ಆಜಿರೋಡು ಆಜಿಡ್ದು ಕೊಂಚ ವೀಡಿಯೋ ಎಡಿಟ್ ಮಾಡ್ಕೊಡು ವೀಡಿಯೋ ಎಡಿಟ್ ಮಾಡ್ತದ್ದು ಆಯ್ತು ಪುನು ಟಾಮಿಯನ್ನು ಎರಡ ಪಾತೆರ್ನು ಒಂದು ಮೊಲ್ದಾದವ್ರು ಚೂರ್ತಿ ಪಾತೆರ್ನು ವೀಡಿಯೋ ಎಡಿಟ್ ಮಾಡ್ತದ್ದು ಬೊಕ್ಕ ಚೂರ್ತು ಓಡು ಜಪ್ಪುನು ಜತ್ತನುಂಡತೆ ನಿದ್ರೆ ಆಪುನು ಗಟ್ಟಿ ಬೊಕ್ಕ ರಾತ್ರಿ ನಿದ್ರೆನೇ ಆರ್ಪುಜಿ 12 ಗಂಟೆ ಮುಟ್ಟಲ್ಲ ನಿದ್ರೆನೇ ಆರ್ಪುಜಿ ಮತ್ತೆ ಟಿವಿ ತೂ ಅರ್ಲದಾಲ ಇಪ್ಪುಜಿ ಪತ್ತರ ಮುಟ್ಟ ಕುಲ್ಲುವೆ ಟಿವಿ ತೂವೊಂದು ಬೊಕ್ಕ ನಿದ್ರೆ ಬತ್ತಜಿಂಡ ವಾ ಕಿರಿಕಿರಿ ಆಪುನು ಅಂಚ ಚೂರು ಜಪ್ಪು ಜಾಸ್ತಿ ಜಪ್ಪರೆ ಅಲ್ಲಿ ಜೆತ್ತು ಜಿಂಡಲ್ಲ ಒಂಥರ ಆಪುನು ಜೆತ್ತುಂಡಲ್ಲ ಆಪುನ ದಾದಾ ಸೊ ಕುಂಟು ಪೂರ ಗಂಟಾತು ಇನ್ನು ದೆತ್ತದು ಪಾಡ್ದು ಬೊಕ್ಕ ತಿಕ್ವೆ ನಿಕ್ಲಿಕ್ಕೆ ഒരു തൂപ്പെതാതന്ത ഇത്തൻ ഉപ്പ് പാടിനി പാചലപ്പനാത് ಹಾಯ್ ಗಾಯ್ಸ್ ಬಯ್ಯಾಂಡು ಬಯ್ಯಂತೆ ಮೂಜತ್ತು 4 ಗಂಟೆ 4 ಚಾದಿಯಾನು ನಜ್ಜಿಗೆ ದಾಲ ತೀರುಚಿಗೆ ತರೆ ತಿರ್ಗಿಲೆ ಕಪ್ಪನಿಗೆ ದಾದಾಪುಂಡು ನನ್ನ ಮೊಬೈಲ್ ಚಾರ್ಜ್ ಇಲ್ಲ ಖಾಲಿ ಆಂಡು ಒಂದು ವೀಡಿಯೋ ಎಡಿಟ್ ಮಂತೆ ಬೊಕ್ಕ ಒಂಚೂರು ಜೆತ್ತೀನಿ ಜಾಸ್ತಿ ಜೈಜ್ ಒಂಜಿ 1/4 ಗಂಟೆ ಜೆತ್ತದು 1/4 ಗಂಟೆ ಜರ್ದಂಟೆ ಜೆತ್ತೆ ನಂದು ನಾಯಿ ಕುಯ್ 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 ಮನ್ಪರ ಸುರ್ಮಂತೆ ಬೊಕ್ಕ ತೂನಗಾಯಿಗೆ ಉಂದು ಜೋರು ಬೈತುಂಡು ಸೊ ಅಲ್ಪ ಮುಲ್ಪನೆ ಇಂಜಿನೊಂದು ಮನ್ಪೆ ಐಕೆ ಅನ್ಕೊಳೋದು ಗುಡ್ಡೆಡು ಕಟ್ಟದು ಕುಡಲ ತಾತ್ತೆ ಅಲ್ಲ ಅಲ್ಪ ಜೊತೆ ಉದ್ದ ಕಟ್ಟುದುಂಡು ಬಲ್ಲಿ ಅಯ್ಯೋ ಅಂಚ ನನ್ನ ಬಯ್ಯದ ಬೇಲಾರುಂಡು ಬಯ್ಯದ ಕಜಿಪ್ಪ ಅವಡು ಎಂದ ಆದ ಕಜಿಪ್ ಅನ್ಕೊಂಡೆ ನಾನು ಮೀನು ದೆತ್ತಂದು ಸುಮಾರು ದಿನ ಉಂಡು ಮೀನು ಇತ್ತಂಡಿ ಸೇರುಂಡು ವೆಜ್ಜಿಡು ಸೇರುಜಿ ಜಾಸ್ತಿ ಸೇರುಂಡು ಇಜ್ಜಿ ವೆಜ್ಜಿಡ್ಲ ವೆರೈಟಿ ಬೋಡು ಒಂದೇ ಲೆಕ್ಕ ಒಂಜಿ ದಿನ ಬೆಂಡೆಕಾಯಿ ಒಂಜಿ ದಿನ ಮನೋಲಿ ಒಂಜಿ ದಿನ ಲತ್ತಂಡೆ ಅವೇ ಕುಡ ಅಂಚ ಉದಸ್ಸಿನಾಂಡು ಇತ್ತೆಲ್ಲ ಲತ್ತಂಡೆ ಉಂಡು ಇನಿಕ್ ಬೊಕ್ಕ ದಾಲ ಇಜ್ಜಿ ಕಜ್ಪು ಟೊಮೆಟೊ ಉಂಡು ಕೆತ್ತಿರ ಅಡ್ಡಿ ಇತ್ತಂಡೆ ಕಡೆ ಬುಡ್ಜಿ ಬಂತೆ ಇಕ್ಕೊಂಡು ದಕ್ಕಲೆ ಉದ್ದುಂಡು ಅಂಚ ಅರ ನಾಯಿಗೆ ಬಿಸ್ಕಿಟ್ ಉಚ್ಚಲೇಬಾರ್ದು ಜರ್ನಲ್ ಎಂಕರ ಅಡ್ಡುಗೋ ಏರು ಅಚ್ಚ ತೂಕ ದಾದ ಕಚಿಪ್ ಮಾಡಿ ನವ್ವೆ ಮನ್ಪೊಡಾತೆಲ್ಲ ಲತ್ತಂಡೆ ಕಚ್ಪಿನ ಅನ್ಪುನು ಕಜಿಪು ಲತ್ತಂಡೆ ಉಂಡು ಬೆತ್ತೆ ದಾಲಿಜ್ಜಿ ಲತ್ತಂಡೆ ಮಾತ್ರ ಟೊಮೆಟೊ ಉಂಡು ಟೊಮೆಟೊ ಸಾರವ ಏನ ಚಪ್ಪೆ ಬಸಳೆ ಲೈಟ್ ಆತಿದ್ದು ಕಜಿಪು ದಾದ ಮನ್ಪುನು ಬಂದು ಲಾಸ್ಟಿಗೆ ಏನು ಲತ್ತಂಡೆನೆ ಕಜಿಪ್ ಮಂತೆ ಲತ್ತಂಡೆ ಕೊಯ್ದು ದೀದು ಒಂಜಿ ದಿನ ದೀತೆ ಫ್ರಿಜ್ಜಿಡು ಬೊಕ್ಕಲ ಜಾಸ್ತಿ ದೀಂದವು ಹಾಳಾಪುನು ಬಂದು ನನ್ನ ಎಲ್ಲ ಮೀನ್ದೆ ತೊನೋಡು ಬಂದು ಇನ್ನು ಲತ್ತಂಡೆನೆ ಮುಗಿಪ್ಪುಗ ಅಂದು ಲತ್ತಂಡೆನೆ ಮುರಣಿ ಸಾರು ಮಂತದೆ ಕಡೆದು ಪಾಡ್ದು ಆತಿ ಎಡ್ಡೆ ಆಪುಜಿ ಸಾರತ್ತು ಒಂಥರ ಗಸಿ ಗಸಿ ಮಂದಿನಿ ಐಕಿನಿ ಪೊಡಿ ಉಂಡು ಅಂತೆ ಉಪ್ಪು ಗರಿತಲೆಕ ಮಂತದ್ದು ಆ ಪೊಡಿನ ಪಾಡ್ದು ಮನ್ಪುಗ ಅಂದು ಒಂದು ಶೋಕ್ ಆತುಂಡು ಆ್ಯಕ್ಚುಲಿ ಒಂದೆಡ್ದು ಸಾರು ಹಿಡ್ದು ಇಂಚ ಓಕೆ ವೆಜ್ಜಿಗೆ ಪಲ ಸಾಮಾನು ಅಂತ ಕಮ್ಮಿ ಪಾಂಡನೆ ಎಡ್ಡೆ ಆಪುಂಡು ಒಂದು ಕಡೆದು ಮಂತುಂಡ ಪೂರ ಆತೊಂಜಿ ಎಡ್ಡೆ ಆಪುಜಿ ಕೆಲವೊಂಜಿ ಎಡ್ಡೆ ಆಪುಂಡು ಕೆಲವೊಂಜಿ ಈ ಲತ್ತಂಡೆಗೆ ಪೂರ ಉಪ್ಪು ಗರಿಯೇ ಬೆಸ್ಟ್ ಅಂಚ ಯಾನು ಉಪ್ಪು ಗರಿಯ ಮಂತೆ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಒಂಜಿ ಮುಂಚಿಲ ಪಾಡಿಯ ಒಗ್ಗರ್ನೆಗೆ ಯಾನು ಬೇವಿರು ಅಂತ ಇತ್ತಿತ್ತು ಜಾಸ್ತಿ ಪಾಡ್ನು ಯಾನೊಂಜಿ ವೀಡಿಯೋಡು ತೂತೆ ಬೇವಿರೆ ತಿಂಡ ಎಡ್ಡೆಗೆ ಬೊಕ್ಕ ನಮ್ಮ ಹೇರ್ ಫಾಲ್ಗೆ ಎಡ್ಡೆಗೆ ಅಂದು ತೂತೆ ಐಕ ಎಡ್ದು ಬೊಕ್ಕ ಯಾನು ಜಾಸ್ತಿ ಪಾಡ್ನು ಹೂವೆ ಕಜಿಪ್ಪುಗ್ಲ ಬೇವಿರೆ ದಯಪಂಡ ಎನ್ನ ಹೇರ್ ಕಂಡೀಷನ್ ಎಂಚ ಅಂತ ಗೊತ್ತುಂಡು ನಿಕ್ಲೆಗೆ ಐಕೋಸ್ಕರ ಇತ್ತಂತೆ ಓಕೆ ಮಲ್ಲೆ ಇಜ್ಜಿ ದುಂಬುಡ್ದು ಅಂಚ ಇತ್ತೆ ತುಲೆ ಆಂಡ್ ಬೇಯರೆ ದಿಯೆ ನಾನು ಐಕ್ 2 ಲೋಟೆ ನೀರು ಪಾಡ್ದು ಬೇಯ್ಪವೆ ಬೇಯ್ತಿ ಬೊಕ್ಕ ಐಕ್ ಪೊಡಿ ಪಾಡ್ದು ತಾರಾಯಿ ಪಾಂಡ ನಮ್ಮ
ಒಂದು ಲತ್ತಂಡೆದ ಸುಕ್ಕ ಶೋಕ ಬೊಕ್ಕ ಒಂದು ಲತ್ತಂಡೆ ನಮ್ಮ ಇಲ್ಲಡೆ ದೈಟ ಆತಿನ ಅಂಚ ಖುಷಿ ಆಪುಂಡು ನಮ್ಮ ದೈಟ ಎನ್ಯ ನಮ್ಮನೆ ತಿನ್ನಾಗ ತುಲೆ ಆಂಡ್ ರೆಡಿ ಆವೊಂದುಂಡು ಕಚ್ಪು ಪೂರ ಮಂತಿದ್ದು ಬೊಕ್ಕ ಯಾನು ವೀಡಿಯೋ ಅಪ್ಲೋಡ್ ಮನ್ಪರೆ ಪೋಪೆ. ಹಾಯ್ ಗಾಯ್ಸ್, ಗಂಟೆ ಆತುಂಡು 7 ಏನೋ ಪೂರ ಬೇಲೆ ಆತುಜಿ ಕುಂಟು ಕಂತು ದೀತೆ ಮಡ್ಪರಂಡು ಇಂಚಿಡ್ ವೀಡಿಯೋ ಅಪ್ಲೋಡ್ ಮಂತ ಬತ್ತದ ಒಂಜಿ ತಮ್ನೇಲ್ ಪಾಡ್ದು ಈತೆ ಶೆಡ್ಯೂಲ್ ದೀತೆ ಅಂಚ ಅಪ್ಲೋಡ್ ಬತ್ತದ ವೀಡಿಯೋ ಇತ್ತೆ ಒಂದು ಮಂತಿನ ಆತರ ಇನಿ ಮಧ್ಯಾಹ್ನ ಚೂಡು ತೆಗ್ತೇನೆ ನಿದ್ರೆ ಬರೋಡು ಇನಿ ಅಂಡಲ್ ನಿದ್ರೆ ಬರೋಡು ಇಂಕ ರಾತ್ರಿ ನಿದ್ರೆ ಬತ್ತಜಿಂಡ ಕಿರಿಕಿರಿ ಆಪುಂಡು ಅಂಚ ನನ್ನ ಪೂರ ಉಂಡು ಕೆಲವು ದೆಕ್ಕರೆ ಉಂಡು ಉಪ್ಪು ಗಂಜಿ ದಿಕ್ಕೆಲ್ಡು ಉಂಡು ಬೊಕ್ಕ ಕಜಿ ಪೊಂಜಿ ಮಂತೆ ಒಂದು ಮಂತೆ ತೋಜಾಯ್ತೇನೆ ಈಗ ಲತ್ತಂಡೆ ಗಂಜಿದ ಸೂವೆ ತೆಕ್ಕದ ಪೋತು ಬಯ್ಯನಗೊಂಜಿ ಬೇಲೆ ಮುಗಿಜಿ ಹೊರ ಮುಗಿತ್ತದೆ ಕುಲ್ಲುಂಡ ಒಂಥರ ಬೆಸ್ಟ್ ಇಜಿಂದ ಒಂಥರ ಕಿರಿಕಿರಿ ಆಪುನ ಅಜ್ಜಿ ಜೀದಿರ್ರಿ ನಿದ್ರೆ ಗಟ್ಟಿ ಗೊತ್ತೇ ಇಜ್ಜಿ ನಾನು ವೀಡಿಯೋ ಅಪ್ಲೋಡ್ ಮಂತದ್ದು ಬತ್ತದು ಟಿ ವಿದು ಇದು ಒಂದು ಮೊಬೈಲ್ಡ್ ಒಂದು ಮಂತ ಒಂತೆ ತಮ್ನೆಲ್ ಪೂರ ಮಂತ ಒಂತೆ ನಲ್ಲ ಲಕ್ಕ ಇಚ್ಚೇರು ಇಜಿನ ಲಕ್ಕಂಡ ಪನ್ಪೇರು ನಲ್ಲ ಬೈದು ಜೋಲು ಮಸ್ತ್ ಭಯಂಗ ಒಂದುಂಡು ಬೊಕ್ಕ ಒಂಜಿ ಕಮೆಂಟ್ ಇತ್ತಂಡು ಕೋಡೆದ ವೀಡಿಯೋನ ಅಂದ್ ಕೋಡೆದತ್ತು ಮುರಂದ ವೀಡಿಯೋ ಆಂಟಿ ಕೋಡ್ದ ಕಚ್ಪು ಕೊಡ್ದಿತ್ತೆ ರೈಕ್ ಆಕಳ್ದಾದೆ ಸಂಬಂಧನ ಅಂದೊಂಜಿ ಕಮೆಂಟ್ ಇತ್ತಂಡು ಸಂಬಂಧ ಅಂದತ್ತು ಪಂಡ ಹೆಂಗ ಸಂಬಂಧದ ಲೆಕ್ಕನೇ ಉಲ್ಲ ದುಂಬುಲಾತೆಗೆ ಅಜ್ಜರ್ಲ ಅಜ್ಜಿಲ ಅವಳು ದಾಲನೆ ಫಂಕ್ಷನ್ ಇಪ್ಪಡು ಅಪ್ಪಗ ಅಜ್ಜಿ ಪೋಪೆದೇರಿಗೆ ಅಂಚ ಹೆಲ್ಪ್ ಮನ್ಪರೆ ಪೂರ ಪೋಪೆದೇರಿಗೆ ಅಂಚ ಸಂಬಂಧ ಲೆಕ್ಕನೇ ಇತ್ತ ಅಂದು ಪಂಡೇರು ಆರು ಕೇಂಡೇರು ದಾದ ವೈದನಂದ ಅಂಚ ಒಂಜಿ ಕಮೆಂಟ್ ಬೈದನು ಮಂಡೆ ಅಂಚ ಸಂಬಂಧದ ಲೆಕ್ಕನೇ ನೇಬರ್ ಅಂಚ ಸೊ ಮಸ್ತ್ ಖುಷಿ ಆಪುಂಡು ಅವರೊಂಜಿ ಮಸ್ತ್ ಒಂಜಿ ಪನ್ಪುನ ಪೂರ ನಮ್ಮಕ್ಕಲ್ ಎಂಚ ನಮ್ಮಕ್ಕ ಸಲಹೆ ಕೊರ್ಪೆರ್ ಅಂಚೆನೆ ಆಂಟಿಲಾತ ಹಿಂಗೆ ಮಸ್ತ್ ಒಂಥರ ಸಲಹೆ ಕೊರ್ಪೆರ್ ಅಂಚ ಸೊ ಆತೆ ನನ್ನ ಏನ ಬೇಲೆ ಉಂಡವೆ ಉಲಾಯ್ದ ಅಂಚ ಇನ್ನಿತ ವೀಡಿಯೋ ಈತೆ ಎಲ್ಲ ಒಂಜಿ ಗಮ್ಮತ್ತುಂಡು ದಾದ ಗಮ್ಮತ್ತಂದು ಗೆಸ್ ಮನ್ಪುಲೆ ಎಲ್ಲದ ವೀಡಿಯೋಡು ನಿಕ್ಲೆಗ್ ಒಂಜಿ ಸರ್ಪ್ರೈಸ್ ಅತ್ತು ಗಮ್ಮತ್ತುಂಟು ಒಂಜಿ ಗಮ್ಮತ್ ದಾದೆ ಗಮ್ಮತ್ತಂದು ಮಾತೆರ್ಲ ಕಮೆಂಟ್ ಮಂತ್ ಪಲ್ಲೆ ಆಲ್ಮೋಸ್ಟ್ ಕೆಲವರಿಗೂ ಗೊತ್ತಾದಿಪ್ಪು ತುಕ ಏರ್ ಪೂರ ಎಂಚ ಗೆಸ್ ಮನ್ಪುವೆರಂದು ಫಸ್ಟ್ ಏರ್ ಗೆಸ್ ಮನ್ಪುವರ ಅಕಲ್ನ ಪುದರ್ ಪನ್ಪಯ್ಯನ್ ವೀಡಿಯೋಡು ಅಂಚ ಪುದರ್ ಇಪ್ಪೊಡು ನಿಕಲ್ನ ಕೆಲವೆರ್ನ ಇಂದೆತ್ತ ಪುದರೇ ಇಪ್ಪುಜಿ ಕಮೆಂಟ್ ಪಾಡುವರು ಕಮೆಂಟ್ ಪಾಡೊಂದಿಪ್ಪುಲೆ ಅಂಚ ಪನೊಂದು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ದಾದ ನಾ ಪಂಡ್ರೆ ಇತ್ತಿಂಡಿ ಎಂಕ ಮಂಡೆಗೆ ಬರೊಂದಿಜ್ಜಿ ತೂಕ ಎಲ್ಲದ ವೀಡಿಯೋಡು ಪನ್ಕ ದಾಲ ಪಂಡ್ರೆ ಇತ್ತಂಡ ಸೊ ಇನ್ನಿತ ವೀಡಿಯೋಡು ಈತೆ ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.